ಸೊಲ್ಮಿಲು ನಮ್ಮ ಕುಡ್ಲ ತುಳು ವಾರ್ತೆಲು ದಕ್ಷಿಣ ಕನ್ನಡ ಜಿಲ್ಲೆಡು ಇನಿಲ ಬುಡಂದೆ ಬರ್ಸ ದೊರೆಯೊಂದುಂಡು ಮಾತಾ ಶಾಲಾ ಕಾಲೇಜದ ಜೋಕ್ಲಿಗ್ ಜಿಲ್ಲಾಧಿಕಾರಿ ಮುಲೈ ಮುಹಿಲನ್ ರಜೆ ಘೋಷಣೆ ಮಲ್ತದೇರು ಕುಡ್ಲದ ಸುಮಾರು ಕಡೆಟ್ ಮರಕ್ಲು ಬೂರ್ದು ನಷ್ಟ ಉಂಡು ಮಲ್ತದಂಡು ಮೀನುಗಾರರು ಸಮುದ್ರಗೂ ಜಪ್ಪಂದಿ ಲೆಕ್ಕ ಸೂಚನೆ ಕೊಡ್ತೇರು. ದಕ್ಷಿಣ ಕನ್ನಡ ಜಿಲ್ಲೆಡು ಭಾರಿ ಬರ್ಸ ಬರುಂಡಿತದು ಜುಲೈ 5 ಮುಟ್ಟ ರೆಡ್ ಅಲರ್ಟ್ ಇಪ್ಪು ನೀಡಿದವರ ಜಿಲ್ಲೆದ ಮಾತಾ ಶಾಲಾ ಕಾಲೇಜಿಗೆ ಜಿಲ್ಲಾಧಿಕಾರಿ ಮುಲೈ ಮುಹಿಲನ್ ರಜೆ ಘೋಷಣೆ ಮಲ್ತದೇರು. ಬರ್ಸದ ಒಟ್ಟಿಗೂ ಭಾರಿ ಗಾಳಿ ಬೀಜ ನೀಡಿದವರ ಪೋಡಿಗೆಗೆ ಕಾರಣ ಆತಲು ಕುಡ್ಲದ ಮುಗ್ರೋಡಿ ನಂದಿಗುಡ್ಡೆ ಪಾಂಡೇಶ್ವರಡು ಮರ ಬೂರ್ದುಂಡು ಅಳಕೆರ್ದು ಭಗವತಿ ನಗರಗೂ ಪೋಪುನ ಸಾದಿಡು ತಾರೆದ ಮರ ತುಂಡಾದು ಇಲ್ಲದ ಟೈರಿಸಿಗೆ ಬೂರ್ ನಡೆದವರ ಒಂತೆ ನಷ್ಟ ಆತಂಡು ಒಂದೇನು ದಿಪ್ಪರೆ ಅಗ್ನಿಶಾಮಕ ದಳ ಬತ್ತದು ಕ್ರೇನ್ ಸಾಯಡು ತುಂಡು ಮಲ್ತದು ದೀದಿರಿ ಕಾರ್ಪೊರೇಟರ್ ಲೀಲಾವತಿ ಪ್ರಕಾಶ್ ಒಟ್ಟುಗಿತ್ತಿರು. ಜಾಗೃತೆ ಕ್ರಮವಾದ ಜಿಲ್ಲಾ ವಿಪತ್ತು ನಿರ್ವಹಣಾ ಪ್ರಾಧಿಕಾರ ಕೆಲವು ತುರ್ತು ಕ್ರಮಗಳನ್ನು ಕೈಗೆ ತಂದುಂಡು ನೀರು ದಿಂಜಿನ ತಗ್ಗು ಜಾಗೆ ನದಿ ಸಮುದ್ರ ಕೆರೆ ತಿರುಳೆಗೆ ಜೋಕ್ಲು ಪೋವಂದಿ ಲೆಕ್ಕ ಅಪ್ಪೆ ಜಾಗೃತೆ ವಹಿಸಲು ಮೀನುಗಾರರು ಸಮುದ್ರಗೂ ಜಪ್ಪಂದಿ ಲೆಕ್ಕ ಸೂಚನೆ ಕೊಡ್ತಳು. ಜಿಲ್ಲಾ ಮಟ್ಟದ ತಾಲೂಕು ಮಟ್ಟದ ಅಧಿಕಾರಿಗಳು ಕಡ್ಡಾಯವಾದ ಕೇಂದ್ರ ಜಾಗಿರಡಿಪ್ಪೋಡು ವಿಪತ್ತು ನಿರ್ವಹಣಾ ಕೆಲಸ ಕೈಗೆತ್ತನೋಡು ಜಿಲ್ಲಾಡಳಿತದ್ದು ನೇಮಕಾಯಿನ ನೋಡೆಲ್ ಅಧಿಕಾರಿಗಳು ರೆಡಿಯಾದಿಪ್ಪೋಡು ಪ್ರವಾಸಿಗರು ಸಾರ್ವಜನಿಕರು ಸಮುದ್ರ ತೀರಗೂ ಪೋವಂದಿ ಲೆಕ್ಕ ಸೂಚನೆ ಕೊಡ್ತಿರು. ಪ್ರತಿ ತಾಲೂಕುಡು ಕಾಳಾಜಿ ಕೇಂದ್ರವನ್ನು ದಿತ್ತದು ರೆಡಿಯಾದಿಪ್ಪೋಡೊಂದು ಸೂಚನೆ ಕೊಡ್ತಳು. ದಾದಾಂಡಲ ಪ್ರಾಕೃತಿಕ ವಿಕೋಪ ಆಂಡ ಕಂಟ್ರೋಲ್ ರೂಮ್ 1077 ದೂರವಾಣಿ 084 244 2590 ಸಂಪರ್ಕ ಮಲ್ಪುಡಿಂದು ವಿಪತ್ತು ನಿರ್ವಹಣಾ ಪ್ರಾಧಿಕಾರದ ಜಿಲ್ಲಾಧಿಕಾರಿ ತಿರುಪಾದಿರು. ಕುಡ್ಲ ಸುರತ್ಕಲ್ ಕುಳಾಯ್ಡು ತುಂಡಾದು ಬೂರ್ನ ಕರೆಂಟ್ ತಂತಿನ ದುಂಕುದು ಸಂತೋಷ್ ಪನ್ಪನ ಜವನೆ ಜೀವ ಕಳವನ್ನ ಬೇಜಾರ್ದ ಸಂಗತಿ ನಡೆತದಂಡು. ಕರೆಂಟ್ ತಂತಿನ ದುಂಕುದು ಜವನೆ ಒರಿ ತೀರ್ನ ಬೇಜಾರ್ದ ಸಂಗತಿ ಕುಡ್ಲದ ಸುರತ್ಕಲ್ದ ಕುಳಾಯ್ಡು ನಡೆತದಂಡು. ಸಂತೋಷ್ ಪನ್ಪನ ಜವನೆ ಎಂದು ಗುರುತು ಮಲ್ತದಂಡು. ಅಂಗಾರೆ ರಾತ್ರಿ ಸಮುದ್ರ ತೀರೋಡಿತನ ಭಾರಿ ಸುಂಟರ ಗಾಳಿಗೆ ಕರೆಂಟ್ ತಂತಿ ತುಂಡಾದು ಬೂರ್ದಿತ್ತದು ಇನಿ ಕಾಂಡಿ ಕೈಗಾರಿಕಾ ಪ್ರದೇಶಗಳು ಬೇಲಿಗೆ ಪೋಣಿತನ ಸಂತೋಷ್ ಕರೆಂಟ್ ತಂತಿ ಬೂರ್ನ ಗೊತ್ತಾವಂದೆ ಅವೇಕ್ಕೆ ಕಾರದಿದ್ದು ಜಾಗಿಡೆ ತಿಳ್ತೀರಿ. ಅಲ್ಪನೆ ಕೈತಲು ನಾರಾಯಣ ಮೂಲ್ಯ ಪಂಚನಾರಾಯಣ ಇಲ್ಲದು ಭಾರಿ ಮಲ್ಲ ಮರತ ಗೆಲ್ಲು ಬೂರ್ದು ನಷ್ಟ ಆತಲು. ಕರೆಂಟ್ ತಂತಿದ ಮಿತ್ತು ಮರತ ಒಂದು ಗೆಲ್ಲು ತಿಕಲ್ದ ಬೂರ್ ನಡೆದವರ ಜೀವ ಹಾನಿ ತತ್ತಂದು. ಭಾರಿ ಗಾಳಿಗೆ ಸುಮಾರು ಕಡೆಟು ಇಲ್ಲದ ಶೀಟ್ಲ ರಾದು ಹೋತದು. ಮೆಸ್ಕಾಂ ಸಿಬ್ಬಂದಿಲು ಜಾಗಿಗೆ ಬತ್ತದು ಕರೆಂಟ್ ವ್ಯವಸ್ಥೆಯನ್ನು ಸರಿ ಮಲ್ತೊಂದು.
ಉಡುಪಿ ಜಿಲ್ಲೆದ ಬ್ರಹ್ಮಾವರ ತಾಲೂಕು ಮಟಪಾಡಿ ಗ್ರಾಮಡು ರೈಲು ಪಟ್ಟಿದ ಕರೆಂಟ್ ಕಂಬದ ಮಿತ್ತು ಮರಬೂರ್ ನೀಡಿದವರ 2 ಗಂಟೆಯಲ್ಲಿ ಹೆಚ್ಚು ಪೊರ್ತು ರೈಲು ಸಂಚಾರ ವ್ಯತ್ಯಯ ಆದಿತ್ತಂಡು. ರೈಲು ಪಟ್ಟಿದ ಕರೆಂಟ್ ಕಂಬದ ಮಿತ್ತು ಮರಬೂರ್ ನೀಡಿದವರ ಕೆಲವು ಗಂಟೆದಾತು ಪೊರ್ತು ರೈಲು ಸಂಚಾರ ವ್ಯತ್ಯಯ ಆದಿತ್ತಂಡು. ಉಡುಪಿ ಜಿಲ್ಲೆದ ಬ್ರಹ್ಮಾವರ ತಾಲೂಕು ಮಟಪಾಡಿ ಗ್ರಾಮಡು ಒಂದು ನಡೆದಂಡು. ಇನಿಕಾಂಡೆ ಮರಣದಿತ್ತದು ಕರೆಂಟ್ ಸಂಪರ್ಕವನ್ನು ಸರಿ ಮಲ್ತದಂದು ರೈಲು ಸಂಚಾರ ಕೂಡ ಶುರುವಾತಂಡು. ರೈಲು ಪಟ್ಟಿದ ಕರೆಂಟ್ ಕಂಬದ ಮಿತ್ತು ಮರಬೂರ್ ನೀಡಿದವರ ದೆಹಲಿ ತಿರುವನಂತಪುರ ನಡುಟು ಪೋಪುನ ನಿಜಾಮುದ್ದೀನ್ ಎಕ್ಸ್ಪ್ರೆಸ್ ರೈಲು 2 ಗಂಟೆದರಲ ಹೆಚ್ಚ ಪೊರ್ತು ಬ್ರಹ್ಮಾವರಡು ಉಂಟುದಿತ್ತಂಡು. ಅವೇ ರೀತಿ ಉಡುಪಿ ಜಿಲ್ಲೆದ ರೈಲು ಮಾರ್ಗಡು ಪೋಪುನ ಮಾತ ರೈಲು ಕಡೆಸದು ಸಂಚಾರ ಮಾಡ್ತದಂಡು. ಭಾರಿ ಬರ್ಸೋದಾತ್ರ ಮರಬೂರ್ದು ಈ ಸಂಚಾರವು ಬಂಗಾದಿತ್ತಂಡು. ಕರೆನ 2 ದಿನದಿಂದ ಭಾರೀ ಬರ್ಸ ಬರುಂದಿತ್ತದು. ಉಡುಪಿ ಜಿಲ್ಲೆದ ಸ್ವರ್ಣ ನದಿ ದಿಂಜಿದು ಪರಿತೊಂದುಂಡು. ಜಿಲ್ಲಾಡಳಿತ ಶಾಲಾ ಜೋಗ್ಲೆಗ್ ರಜೆ ಕೊಡ್ದಿತ್ತದು. ಸುದ್ದೆ ತೋಡು ಬರಿತ ಕೈತಲು ಉಪನ ಜನಮಾನಿಲೆಗ್ ಜಾಗೃತಿ ಪಂಡದಿತ್ತು. ನನಲ ಕೆಲವು ದಿನ ಬರ್ಸ ಬರ್ಪುನ ಸೂಚನೆಯನ್ನು ಹವಾಮಾನ ಇಲಾಖೆ ಕೊಡ್ತಂಡು. ಉಡುಪಿ ಜಿಲ್ಲೆಡು ಕರಿನ 2 ದಿನದಿಂದ ಭಾರೀ ಬರ್ಸ ಬರುಂದಿತ್ತದು. ಇನ್ನಿಲ ಬರ್ಸ ದೊರೆಯನುಂಡು. ಜಿಲ್ಲೆದ ಸ್ವರ್ಣ ನದಿ ದಿಂಜಿದು ಪರಿತೊಂದುಂಡು. ನದಿಕ್ ಹಿರಿಯಡ್ಕಡ್ ಕಟ್ಟದಿನ ಬಜೆ ಡ್ಯಾಮಡು ನೀರು ದಿಂಜಿದಿತ್ತದು. ದಿಂಜಿದಿನ ಜಾಸ್ತಿ ನೀರನ್ನು ಪಿದೈ ಬಿಡುತ್ತದೆ. ಸುದೆ ಬರಿತ ಜನಮಾನಿಲೆಗ್ ಜಾಗೃತಿ ದಿಪ್ಪಿರ ಜಿಲ್ಲಾಡಳಿತ ಮನವಿ ಮಲ್ತದಂಡು. ಶಾಲಾ ಕಾಲೇಜಿಲೆಡು ಶಾಲಾ ಜೋಕ್ಲಿನ ಹಾಜರಾತಿ ಕಡ್ಡಾಯ ಇಜ್ಜಿ. ಅಪಾಯದ ತೋಡು ಪಳ್ಳ ದಾಂಟದ ಬರ್ಪುನ ಶಾಲಾ ಜೋಕ್ಲೆಗ್ ಜಾಗೃತಿ ದಿಪ್ಪುನಂಚ ಸೇರ್ದು ಜಿಲ್ಲಾಡಳಿತ 7 ಅಂಶೊಲಿನ ಸುತ್ತುಲೇನು ಕಡಪುಡುತ್ತಂಡು. ಜಿಲ್ಲೆಡು ನನಲ ಕೆಲವು ದಿನ ಭಾರೀ ಬರ್ಸ ಬರ್ಪುನುಂಡು ಹವಾಮಾನ ಇಲಾಖೆ ಮಾಹಿತಿ ಕೊಡ್ತುಂಡು. ಡ್ರೈವರ್ನ ಪತ್ತದತ್ತದು ಕಾರು ಡಿವೈಡರ್ದ ಮಿತ್ ಬರ್ತದೆ. ಲೈಟ್ ಕಂಬುಗೆ ಇಡ್ತದಂಡು. ಬಂಟ್ವಾಳಡಿ ಸಂಗತಿ ನಡೆತದಿತ್ತದೆ. ಡ್ರೈವರ್ ಬಚಾವಾತಿರು. ಕಾರ್ದ ಒಂಜಿ ಭಾಗ ಪೊಡಿಯಾತಂಡು. ಡ್ರೈವರ್ನ ಪತ್ತದತ್ತದು ಕಾರು ಡಿವೈಡರ್ದ ಮಿತ್ ಪೋದು ಲೈಟ್ ಕಂಬು ಗುದ್ದುದು ಡ್ರೈವರ್ ಪ್ರಾಣಾಪಾಯ ಇಜ್ಜಂದೆ ಬಚಾವಾತಿರು. ಬಂಟ್ವಾಳದ ತುಂಬೆ ಪನ್ಪುನವಳು ಬೆಳ್ತಂಗಡಿದ ನವಾಜ್ ಕಾರ್ಡ್ ಕುಡ್ಲಗ್ ಬರೊಂದಿಪ್ಪನಾಗ ಈ ಘಟನೆ ನಡೆತದಂಡು. ಕಾರು ಡಿವೈಡರ್ಗ್ ಬರ್ತದು ಲೈಟ್ ಕಂಬು ಗುದ್ದುದು. ಕಾರ್ದ ಒಂಜಿ ಭಾಗ ಪೊಡಿಯಾತಂಡು. ಪೊಲೀಸರು ಠಾಣೆಡ್ ಪ್ರಕರಣ ದಾಖಲು ಮಂತಿದ್ದೀರಿ. ದೊರಿದು ಬರೊಂದಿತ್ತಿನ ಬರ್ಸೋರ್ದ ಹತ್ರ ಮೋರಿ ಕಡತೊಂದಿತ್ತಿನ ಉಳ್ಳಾಲ ಸೋಮೇಶ್ವರ ಪಿಲ್ಲರ್ದ ಸಂತೋಷ್ ಪನ್ಪುನಾರು ಅಜದತ್ತದು ಬೂರ್ದು ಜುವ ಕಳಬಂದಿರು. ಬೇಲೆ ಮುಗಿತದು ಇಲ್ಲಗ ಪಿರ ಬಣ್ಣಗ ಮೋರಿ ಕಡಪನಗ ಈ ಅವಘಡ ನಡೆತದಂಡು. ದಕ್ಷಿಣ ಕನ್ನಡ ಜಿಲ್ಲೆಡು ಬರ್ಸ ದೊರಿದು ಬರೊಂದುಂಡು. ಉಳ್ಳಾಲ ತಾಲೂಕುದ ಸೋಮೇಶ್ವರದ ಪಿಲಾರ್ ಪನ್ಪುನವಳು ಇಲ್ಲಗ ಪೋಪಿನ ಮೋರಿ ಕಡಪನಗ ಪಜ್ಜತತ್ತದ ಬೂರ್ದು ಉಸಿರುಗಟ್ಟದ ಜುವ ಪೋತುಂಡು. ಸೋಮೇಶ್ವರ ಪಿಲಾರ್ ಪಂಚದಾಯ ದೇವಸ್ಥಾನದ ಬಾಡಿಗೆ ಇಲ್ಲದ 52 ವರ್ಷ ಪ್ರಾಯದ ಸುರೇಶ್ ತೀರ್ನಾರು. ಮೇರು ಪೈಂಟರ್ ಆದಿತ್ತದು ಕೆಲಸ ಮುಗಿತದು ಇಲ್ಲಗ ಪಿರ ಬಣ್ಣಗ ಮೋರಿ ಕಡಪನಗ ಕಾರ್ ಜಾರ್ದು ದೊರಿದು ಬರ್ಪುನ ಬರ್ಸದ ಬೊಲ್ಲದ ನೀರಿಗೆ ಬೂರ್ದು ಜೀವ ಕಳವಂದಿರು. ಮೋರಿಡು ಬೂರ್ದಿತ್ತನ ಸುರೇಶಿರಿನ ಕೈತಲಿ ಇಲ್ಲದ ಸೋಮೇಶ್ವರ ಗ್ರಾಮ ಪಂಚಾಯತ್ ಮಾಜಿ ಸದಸ್ಯರು ಪ್ರೇಮಾನಂದ ಬುಕಾರಿನ ಸಂಬಂಧಿ ಧನರಾಜ್ ಮಿತ್ತು ಒಯ್ತದ ಆಸ್ಪತ್ರೆಗೆ ಕೊನೊನಗ ಸುರೇಶ್ ತೀರ್ದಿರು. ತೀರ್ನ ಸುರೇಶರ್ನ ಬುಡೆದಿ ಬೀಡಿ ಕಟ್ಟೊಂದಿತ್ತದು. ಮಲ್ಲ ಮಗಳಿಗೆ ಇಂಚಿಪ ಮದಿಮೆ ಆದಿತ್ತಂಡು. ನನೊಂಜಿ ಮಗಳಿಗೆ ಮದ್ಮೆ ಆವಡದ್ದು. ಕುಟುಂಬಗೂ ಆಧಾರವಾದಿತ್ತನ ಯಜಮಾನನ ಮರಣ ಬಡ ಕುಟುಂಬಗೂ ದಿಕ್ಕಿ ಇಜ್ಜಂದೆ ಲೆಕ್ಕಾತಲು. ಉಳ್ಳಾರ ಪೊಲೀಸರು ಪ್ರಕರಣ ದಾಖಲು ಮಾಡಿದರು. ಬಂಟ್ವಾಳ ತಾಲೂಕುಡು ಕಲ್ಲಡ್ಕ ಪೇಂಟಿಡು ಗಾಡಿ ಕೊನೊಂಡ ಗಾಡಿ ಗ್ಯಾರೇಜ್ ಜನಕುಲು ಆಸ್ಪತ್ರೆಗೆ ಪೋಡಾಪುಂಡು. 4 ಸಾಲ ಮಾರ್ಗದ ಬೇಲೆ ಅವಂದುಪುನ ಕಲ್ಲಡ್ಕಡು ಗಾಡಿ ಬುಡುಪುನಕ್ಲಿನ ಅವಸ್ಥೆ ಪನಿಯರೆ ಅವಂದು. ಒಂಜಿ ಸುದ್ದಿಡಿಪುನ ಕಲ್ಲಡ್ಕ ಪೇಂಟೆ ಇತ್ತೆ ಮಾರ್ಗದ ವಿಷಯಡು ಸುದ್ದಿ ಆತಂಡು. ಬಂಟ್ವಾಳ ತಾಲೂಕುದ ಕಲ್ಲಡ್ಕ ಏಪಲ ಒಂಜಿ ಸುದ್ದಿಡಿಪುನ ಪೇಂಟೆ ಇತ್ತೆ ಪೊಸ ಸುದ್ದಿ ಪಂಡ ಮುಲ್ಪದ ರಾಷ್ಟ್ರೀಯ ಹೆದ್ದಾರಿಯೇ ಮಾಯಾತಂಡು. ಮಾರ್ಗ ಪೋದು ಕಂಬ್ಲದ ಕಂಡಾತಂಡು. ಡ್ರೈವಿಂಗ್ ಮಲ್ಪನಕ್ಲು ಮಾರ್ಗದ ಗುಂಡಿಗೆ ಬೂರೊಂದು ಲಕ್ಕೊಂದು ಸರ್ಕಸ್ ಮಲ್ತೊಂದು ಗಾಡಿ ಬುಡಾತಂಡು. ಈ ಮಾರ್ಗುಡು ದಿನಕ್ಕೂ ಸುಮಾರು ಸರ್ತಿ ಬಸ್ ಬುಡುಪುನ ಬಸ್ ಡ್ರೈವರ್ನಕ್ಲಿನ ಸ್ಥಿತಿ ಪನಿಯರೆ ಅವಂದು.
ರಾಷ್ಟ್ರೀಯ ಹೆದ್ದಾರಿ ಕಾಮಗಾರಿದ ಪೊರ್ತುಡು ಬದಲಿ ಮಾರ್ಗ ಪಂಡ ಸರ್ವೀಸ್ ಮಾರ್ಗ ಮಲ್ತುದಿತ್ತೇರು ಐಕ್ ಪಾಡಿನ ಡಾಮರ್ ಪೂರ ಲಕ್ಕದು ಪೋತುಂಡು. ನೇರ್ದಾತ್ರ ಈ ಮಾರ್ಗುಡೆ ಪೋಯರ್ನೆ ಸಾಧ್ಯ ಆವಂದಿ ಲೆಕ್ಕ ಆತುಂಡು. ರಾಷ್ಟ್ರೀಯ ಹೆದ್ದಾರಿ ಕುಡ್ಲ ಬೆಂಗಳೂರು ನಡುಟು ಬಿಸಿ ರೋಡ್ ಉಡ್ದು ಅಡ್ಡ ಹೊಳೆ ಮುಟ್ಟ 4 ಸಾಲ ಮಾರ್ಗದ ಕಾಂಕ್ರೀಟ್ ಬೇಲೆ ಆವಂದಿತ್ತದು ಕೆಎನ್ಆರ್ಸಿ ಕಂಪನಿ ಗುತ್ತಿಗೆದ ತುಂಡು. ಕಲ್ಲಡ್ಕದ ನರಹರಿ ಪರ್ವತದ ದ್ವಾರದ ಒಂತೆ ದುಂಬು ಕರಿಂಗಾನ ಕ್ರಾಸ್ ಬೊಕ್ಕ ಕುದ್ರೆಬೆಟ್ಟು ಮುಟ್ಟ ಫ್ಲೈಓವರ್ ಕಾಮಗಾರಿ ಆವೊಂದುಂಡು. ಈ ಬೇಲೆದ ಪಗ ಗಾಡಿಗಳ ಸಂಚಾರವು ತೊಂದರೆ ಆವೇರ ಬಲ್ಲಿಂದು ರಡ್ಡ್ ಕಡಿರ್ದ್ಲ ಸರ್ವಿಸ್ ಮಾರ್ಗ ಮಲ್ತಿತ್ತಲು. ಫ್ಲೈಓವರ್ ಕೆಲಸ ಸಂದರ್ಭ ಕಾಂಕ್ರೀಟ್ ಮಾರ್ಗ ನಿರ್ಮಾಣ ಅಸಾಧ್ಯ ಅಂದು ಸರ್ವಿಸ್ ಮಾರ್ಗಗೂ ಬಜ್ಜಿ ಕಮ್ಮಿ ಗುಣಮಟ್ಟದ ಡಾಮರ್ ಪಾಡ್ದು ಗುತ್ತಿಗೆ ಕಂಪನಿ ಕುಲ್ಲುದಿತ್ತಲು. ಇತ್ತೆ ಐನ ಫಲ ತೋಜುಂದುಂಡು. ಕರಿಣ ಸರ್ತಿಲ ಈ ಕಂಪನಿ ಇಂಚನೆ ಮಲ್ತಿತ್ತಲು. ಕಲ್ಲಡ್ಕದ ಮಾರ್ಗುಡೆ ಗಾಡಿ ಕೊನೋಂಡ ಗಾಡಿನ ಗ್ಯಾರೇಜ್ಗೆ ಗಾಡಿಡು ಉಪ್ಪುನಕ್ಲಿನ ಆಸ್ಪತ್ರೆಗೆ ಕೊನೋಡಾತನು ಪಣ್ತಿರು ಜನಮಾನಿಲು. Dane jagga ಉಡುಪಿ ಜಿಲ್ಲೆದ ಬೈಂದೂರು ಮೆಸ್ಕಾಂದ ಲೈನ್ ಮ್ಯಾನ್ ರಮೇಶ್ ಬಡಿಗೇರು ಲೋಕಾಯುಕ್ತ ತಂಡ 2,000 ಲಂಚದೆತನೊಂದಿಪ್ಪುನಗ ಬಂಧನ ಮಲ್ತದನು. ಉಡುಪಿ ಜಿಲ್ಲೆದ ಬೈಂದೂರು ಲೋಕಾಯುಕ್ತರ್ನ ತಂಡ ಕಾರ್ಯಾಚರಣೆ ಮಲ್ತದು ಬೈಂದೂರು ಮೆಸ್ಕಾಂ ಲೈನ್ ಮ್ಯಾನ್ ರಮೇಶ್ ಬಡಿಗೇರ ಪನ್ಪುನಾರಿನ ಬಂಧನ ಮಲ್ತದಲು. ರಮೇಶ್ ಬಡಿಗೇರ ಬಜ್ಜಿ 2,000 ರೂಪಾಯಿ ಲಂಚದೆತನೊಂದಿಪ್ಪುನಗ ತಿಕ್ಕದು ಬುಡ್ದಿರು. ಕರೆಂಟ್ ಕಂಬದ ಲೈನ್ ನಿಷ್ಕ್ರಿಯ ಮಲ್ಪೆರೆ ದುಡ್ಡು ಕೊರಡು ಒಂದು ಲೈನ್ ಮ್ಯಾನ್ ಬೇಡಿಕೆ ದಿತ್ತೇರು. ಮರ ಕಡಪುನಾಗ ಕರೆಂಟ್ ಲೈನ್ ಕಟ್ ಮಲ್ಪೆರೆ ಬೈಂದೂರದ ಕುಸುಮ ಮನವಿ ಮಲ್ತಿತ್ತೇರು. ಲೈನ್ ಕಟ್ ಮಲ್ಪೆರೆ ಲಂಚ ಕೊರಡು ಒಂದು ರಮೇಶ್ ಒತ್ತಾಯ ಮಲ್ತಿತ್ತೇರು. ಅಂಚಾದ ಕುಸುಮ ಲೋಕಾಯುಕ್ತ ಪೊಲೀಸರಿಗೆ ದೂರು ಕೊಡ್ದಿತ್ತೇರು. ಲೈನ್ ಮ್ಯಾನ್ 2,000 ದೆತನೊಂದಿಪ್ಪುನಗನೆ ಲೋಕಾಯುಕ್ತ ತಂಡ ಅರೆನ ಬಂಧನ ಮಲ್ತಿದ್ದರು. ಡಿವೈಎಸ್ಪಿ ಪ್ರಕಾಶ್, ಇನ್ಸ್ಪೆಕ್ಟರ್ ಜಯರಾಮ್ ಗೌಡ ಕಾರ್ಯಾಚರಣೆ ಇತ್ತೇರು. ಬಂಟ್ವಾಳ ತಾಲೂಕದ ಮಾಣಿಕೈತಲ್ದ ಗಡಿಯಾರ ಪನ್ಪುನವಲು ಸರ್ಕಾರಿ ಶಾಲೆ ಬೊಕ್ಕ ಕರೆಂಟ್ ಟವರ್ದ ಕೈತಲ್ದ ಗುಡ್ಡೆ ಮಾರ್ಗಾಗೆಲದ ಕಾರಣ ಜರಿದು ಬೂರ್ನ ಸ್ಥಿತಿಟೀತದು ಅಪಾಯೊಡು ಇತ್ತಂಡೆ. ಇತ್ತೆ ಅವೆಕಾದು ತಡೆಗೋಡೆ ಕಟ್ಟೊಂದುಲ್ಲೇರು. ಶಾಲೆ ಬೊಕ್ಕ ಕರೆಂಟ್ ದ ಟವರ್ ಬಚಾವಾತದು. ರಾಷ್ಟ್ರೀಯ ಹೆದ್ದಾರಿ ಕಾಮಗಾರಿಯು ಅವಂತರ ಅಪಾಯದಲ್ಲಿ ವಿದ್ಯುತ್ ಟವರ್ ಮತ್ತು ಸರ್ಕಾರಿ ಶಾಲೆ ಪಂಡಿದು ವರದಿ ಬತ್ತಿನ ಬಿರಿಕೆ ಜಾಗಿಗೆ ಭೇಟಿ ಕೊಡ್ದು ಸಮಸ್ಯೆ ಪರಿಹಾರವು ಸಂಬಂಧ ಲಿಖಿತ ಭರವಸೆಯನ್ನು ಕೊಡ್ದಿತ್ತನ ಅಧಿಕಾರಿಗಳು ಬೊಕ್ಕ ಗುತ್ತಿಗೆ ಕಂಪೆನಿದಕ್ಲು ಇನಿ ತಡೆಗೋಡೆ ಕಟ್ಟಿರೆ ಬೇಲೆ ಪತ್ತದಿರು. ನಿರ್ದಾತ್ರ ಮಾರ್ಗದ ಬೇಲೆಗೆ ಗರಿತಿದಿತ್ತನ ಜಾಗಿಡೆ ಬೂಡಿರೆ ಆದಿತ್ತನ ಶಾಲೆ ಬೊಕ್ಕ ಕರೆಂಟ್ದ ಟವರ್ ಇತ್ತೆ ಬಚಾವ ಆತದು. ಬಿಸಿ ರೋಡು ಅಡ್ಡಹೊಳೆ 4 ಮಾರ್ಗದ ಬೇಲಿನ ವಹಿಸೊನ್ನ ಕೆಎನ್ಆರ್ಸಿ ಕಂಪನಿ ಜಾಗೃತೆ ವಹಿಸಂದೆ ಬೇಲೆ ಮಲ್ತಿನಿದವರ ಬಂಟ್ವಾಳ ತಾಲೂಕುದ ಮಾಣಿಕೈತಲ್ದ ಗಡಿಯಾರ ಪನ್ಪುನವಲು ಸರ್ಕಾರಿ ಶಾಲೆ ಬೊಕ್ಕ ಕರೆಂಟ್ ಟವರ್ದ ಗುಡ್ಡೆ ಜರಿದು ಬೂರ್ನ ಸ್ಥಿತಿ ಇತ್ತಲೆ. ಶಾಲೆ ಕಟ್ಟುವಣ ಅಪಾಯಡು ಇತ್ತನಿಡಿದವರ ಕೋಡೆ ಶಾಲೆಗೆ ರಜೆ ಕುರ್ದಿತ್ತೇರು. ಶಾಲೆ ಬೊಕ್ಕ ಹೈಟೆನ್ಷನ್ ಕರೆಂಟ್ ಟವರ್ ಅಪಾಯಡುಂಡು ಪಂಡದು ವರದಿ ಆದಿತ್ತಲು. ಐನ ಬೆರಿಕೆ ಅಧಿಕಾರಿಗಳು ಕಂಪೆನಿದಕ್ಲು ಬೊಕ್ಕ ಶಾಲಾಭಿವೃದ್ಧಿ ಸಮಿತಿ ಬೊಕ್ಕ ಗ್ರಾಮಸ್ಥರ್ನ ಒಟ್ಟುಗು ತುರ್ತು ಸಭೆ ನಡಪಾದಿತ್ತೇರು. ಅಪಗ ಜುಲೈ 4 ತಡೆಗೋಡೆ ಕಟ್ಟುವ ಅಂದು ಭರವಸೆ ಕೊಡ್ದಿತ್ತೇರು. ಪಂಡಿನಂಚಿನೆ ತಡೆಗೋಡೆ ಕಟ್ಟೊಂದಿತ್ತದು ಸಮಸ್ಯೆಗೆ ಪರಿಹಾರ ತಿಕ್ಕದು ನಿಂದು ಗ್ರಾಮಸ್ಥರು ಖುಷಿ ಪಟ್ಟೊಂದಿರು.
దానిల ఆవడు పండినంచిని నడుతున్న అధికారులకు కంపెనీ దక్కలికి ಒಂಜಿ ಸಲಾಂ. ಶ್ರೀದೇವಿ ಪ್ರತ್ಯಂಗಿರ ಮಹಾಭದ್ರಕಾಳೆ ದೇವಾಲಯದ ಧರ್ಮಾಧಿಕಾರಿ ಜ್ಯೋತಿಷ್ಯ ವಿದ್ವಾನ್ ಕರಣ್ ಜ್ಯೋತಿಷ್ಯರ್ನ ಶಿಷ್ಯರ್ನಕ್ಲು ಗುರು ಪುಣ್ಣಮೆ ಲೆಕ್ಕೊಡು ಗುರುಪೂಜೆ ಮಲ್ತೇರು. ಹಿಂದೂ ಪಂಚಾಂಗದ ಆಷಾಢ ಮಾಸದ ಪುಣ್ಣಮಿನು ಹಿಂದುಲು ಗುರು ಪೂರ್ಣಿಮೆಯಿಂದ ಆಚರಣೆ ಮಲ್ಪೇರು. ಗುರು ಪುಣ್ಣಮೆದ ದಿನ ಗುರುಸೂತ್ರದ ಪ್ರಭಾವ ಬೇತೆ ದಿನೊಡ್ದು ಸಾರಪಟ್ಟ ಜಾಸ್ತಿ ಪ್ರಭಾವ ಬೂರುಲು. ಸುಮಾರು ಜನ ಗುರುನು ತನ್ಕುಲಿನ ಜೀವನದ ಅವಿಭಾಜ್ಯ ಅಂಗ ಅಂದು ಎನ್ನಿದಿಪ್ಪೇರು. ಒಂದುವೇ ಕಾರಣೋಡು ಗುರು ಪುಣ್ಣಮೆ ಪುಗಾರ್ತೆ ಪಡೆತಲು. ಗುರು ಪುಣ್ಣಮೆದಾನಿ ಸನ್ಯಾಸಿಲು ತನ್ಕುಲೆ ಗುರುಕುಲೆಗೆ ಪೂಜೆ ಮಲ್ಪೇರು. ಈ ಚಾತುರ್ಮಾಸುಡು ಸನ್ಯಾಸಿಲು ಒಂಜೇ ಜಾಗಿಡಿತದು ಭಕ್ತಿರ್ನಕ್ಲೆಗ್ ಪ್ರವಚನಲಿನ ಕೊರ್ಪೇರು. ವ್ಯಾಸ ಜಯಂತಿ ಪಂಡ ಗುರು ಪುಣ್ಣಮೆದ ದಿನತಾನಿ ಸುಮಾರು ಬಿರುದುಲೆಯನ್ನು ಪಡೆತ್ತಿನ ಶ್ರೀದೇವಿ ಪ್ರತ್ಯಂಗಿರ ಮಹಾಭದ್ರಕಾಳಿ ದೇವಾಲಯದ ಧರ್ಮಾಧಿಕಾರಿ ಜ್ಯೋತಿಷ್ಯ ವಿದ್ವಾನ್ ದೈವಜ್ಞ ಕರಣ್ ಜ್ಯೋತಿಷ್ಯರ್ನ ಶಿಷ್ಯರ್ನಕ್ಲು ಗುರುಪೂಜೆ ಮಲ್ತೇರು. ಜ್ಯೋತಿಷ್ಯ ಶಾಸ್ತ್ರದ ವಿದ್ವತ್ ಬುಕ್ಕ ಸಮಾಜ ಸೇವೆದ ಕೆಲಸಗೂ ಅಭಿಮಾನವಾದ ಫಲಪುರ್ಪದ ಮೂಲಕ ಸುಮಾರು ಜನ ಅರೆನ ನಿವಾಸುಡು ಗೌರವ ಸಂದಾಯಿತ ಮಲ್ತೇರು. ಸುಮಾರು ಜನ ಭಕ್ತರ್ನಕ್ಲು ಇತ್ತದು ಆಶೀರ್ವಾದ ನಟ್ಟೊಂಡೇರು. ಇಡಗಿನಿತ್ತ ನಮ್ಮ ಕುಡ್ಲ ತುಳು ವಾರ್ತೆಲು ಮುಗಿಂಡು ಸೊನ್ಮೇದು.